ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 23/12/97 ಮಧುಬನ. ಪವಿತ್ರತೆದ ದೃಢ ವ್ರತದ ಮೂಲಕ ವೃತ್ತಿದ ಪರಿವರ್ತನೆ. ಇನಿ ಸರ್ವಶ್ರೇಷ್ಠ ಬಾಬಾ ತನ್ನ ಸರ್ವ ಮಹಾನ್ ಜೋಕ್ಲೆನು ತೂವೊಂದುಲ್ಲೆರು. ಮಹಾನ್ ಆತ್ಮ ಅಂತೂ ಮಾತಾ ಜೋಗುಲು ಆದುಲ್ಲೆರು. ದಯಗ ಪಂಡ ಮಾತೆರೆಡ್ದುಲ ಮಹಾನ್ ಆಪನ ಮುಖ್ಯ ಆಧಾರವಾದುಂಡು ಪವಿತ್ರತೆ. ಈ ಪವಿತ್ರತೆಯನ್ನು ಧಾರಣೆ ಮಲ್ತೊಂದೇರು. ಪವಿತ್ರತೆದ ವ್ರತನು ಮಾತೆರ್ಲ ಪ್ರತಿಜ್ಞೆದ ರೂಪಡು ಧಾರಣೆ ಮಲ್ತೊಂದೇರು. ಒವ್ವೇ ಪ್ರಕಾರಡು ದೃಢ ಸಂಕಲ್ಪ ಪನ್ಪುನ ವ್ರತ ದೆತುನು ನೀ ಪಂಡ ತನ್ನ ವೃತ್ತಿನ ಪರಿವರ್ತನೆ ಮಲ್ಪುಣಿ ಆದುಂಡು. ದೃಢವಾಯಿನ ವ್ರತ ವೃತ್ತಿನ ಬದಲಾವಣೆ ಮಲ್ತು ಬಿಡ್ಪುಂಡು. ಆಯ್ನೆಡ್ದವರ ಭಕ್ತಿರಡಲ ವ್ರತ ದೆತುನಕುಲು ಅಂಚನೆ ವ್ರತ ಕೊರ್ಪುನಕುಲು ಆದುಲ್ಲೇರು. ವ್ರತ ದೆತುನುನಿ ಪಂಡ ಮನಸ್ಸುಡು ಸಂಕಲ್ಪ ಮಲ್ಪುನಿ ಬೊಕ್ಕ ವ್ರತ ಕೊರ್ಪುನಿ ಪಂಡ ಸ್ಥೂಲ ರೀತಿಡು ಪತ್ಯನು ದೀಪುನಿ ಆದುಂಡು. ಭಲೆ ಅವು ಆಹಾರ ಪಾನೀಯದ ಅತ್ತುಂಡ ಚಲನ ವಲನದ ಪತ್ಯದುಪ್ಪು ಅಂಡ ರಡ್ಡೆತಲ ಲಕ್ಷ್ಯವಾದುಂಡು. ವ್ರತದ ಮೂಲಕ ವೃತ್ತಿನ ಬದಲಾವಣೆ ಮಲ್ತೊಣ್ಣಿ ನಿಕುಲ ಮಾತೆರ್ನಲ ಸಹ ಪವಿತ್ರತೆದ ವ್ರತನು ದೆತೊಂದರು. ಅಂಚನೆ ವೃತ್ತಿ ಶ್ರೇಷ್ಠವಾಂಡ್ ಸರ್ವ ಆತ್ಮನ ಬಗ್ಗೆ ಎಂಚಿನ ವೃತ್ತಿ ಮಲ್ತೊಂದರು. ಆತ್ಮ ಸಹೋದರ ಆದುಲ್ಲೆರು ಸಹೋದರತ್ವವಾದುಂಡು. ಈ ವೃತ್ತಿರ್ದೆ ಬ್ರಾಹ್ಮಣ ಮಹಾನ್ ಆತ್ಮ ಆದುಲ್ಲೆರು. ಈ ವ್ರತನು ಮಾತೆರ್ಲ ಪರಿಪಕ್ವ ಮಲ್ತೊಂದರತ್ತೆ. ಬ್ರಾಹ್ಮಣ ಜೀವನದ ಅರ್ಥನೇ ಆದುಂಡು ಪವಿತ್ರ ಆತ್ಮ ಬೊಕ್ಕ ಈ ಪವಿತ್ರತೆನೇ ಬ್ರಾಹ್ಮಣ ಜೀವನದ ಆಧಾರವಾದುಂಡು. ಆಧಾರಲ ಪರಿಪಕ್ವವಾದುಂಡೆ ಅತ್ತು ಸಡಿಲವಾದುಂಡೆ. ಈ ಆಧಾರ ಸದಾ ಅಚಲ ಅಢೋಲವಾದುಂಡೆ ಬ್ರಾಹ್ಮಣ ಜೀವನದ ಸುಖನು ಪ್ರಾಪ್ತಿ ಮಲ್ಪುನಾದುಂಡು. ಕೆಲವೊಂದ್ಸರಿ ಜೋಕುಲು ಏಪ ಬಾಬನ ಜೊತೆಗೆ ವಾರ್ತಾಲಾಪ ಮಲ್ತೊಂದು ತನ್ನ ಸತ್ಯವಾಯಿನ ಚಾರ್ಟ್ ಕೊರ್ಪೆರು. ಅಪಗದಾದ ಪನ್ಪೆರು ಎಂಕುಲೇತು ಅತೀಂದ್ರಿಯ ಸುಖ ಶಕ್ತಿದ ಅನುಭವ ಮಲ್ಪೊಡು ಪಂದು ಇಷ್ಟ ಮಲ್ಪೊನೋ ಆತಾದು ಪುಜ್ ಅತ್ತುಂಡ ಬೇತೆ ಶಬ್ದುಡು ಪನ್ಪೆರು ಸುಖ ಶಕ್ತಿ ಉಂಡು ಆಂಡ ಸದಾ ಉಪ್ಪುಜಿ ಇಂದೆತ ಕಾರಣದಾದ ಪನ್ನಗ ಮಾಸ್ಟರ್ ಸರ್ವಶಕ್ತಿವಂತ ಪಂದು ಪನ್ಪೆರು. ಒಂಜಿ ವೇಳೆ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಂತರು ಆದಿತ್ತರ ಪಂದು ಕೇಂಡೆರಡ ಇಂಚಿನ ಪನ್ಪರ್ ಇಜ್ಜಿ ಪಂದಂತೂ ಪನ್ಪುಜರು ಅತ್ತೆ ಅಂದು ಪಂದು ಪನ್ಪೇರು. ಮಾಸ್ಟರ್ ಸರ್ವಶಕ್ತಿವಂತ ಆದುಲ್ಲೆರು ಪಂಡೆ ಒಕ್ಕ ಶಕ್ತಿ ಮಾತಲ ಒಲ್ಪುಗು ಪೋಂಡು ಬೊಕ್ಕ ನಿಕುಲೆ ಬ್ರಾಹ್ಮಣ ಜೀವನೆತ್ತಿನಕುಲು ಆದುಲ್ಲರು. ಬ್ರಾಹ್ಮಣ ಜೀವನಡು ಸಂಪೂರ್ಣ ಸುಖ ಶಾಂತಿದ ಅನುಭೂತಿ ಆತಿಜ್. ಅತ್ತುಂಡ ಬ್ರಾಹ್ಮಣರು ಸರ್ವ ಪ್ರಾಪ್ತಿರ್ದು ಸದಾ ಸಂಪನ್ನ ಆದಿಜ್ಜಿಂದ ಬೇತೆ ಆಪಿರು. ಬೇತೆ ಏರಾಂಡಲ ಆಯರ ಸಾಧ್ಯ ಉಂಡೆ. ಬ್ರಾಹ್ಮಣರೇ ಆಯರ ಸಾಧ್ಯತೆ ನಿಕುಲು ಮಾತೆರ್ಲ ತಮ್ಮ ಸಹಿ ಎಂಚಿನ ಮಲ್ಪರು ಬೀಕೆ ಇಂಚಿನಕುಲು ಬೀಕೆ ಪನ್ಪರತ್ತೆ ಇಂಚೆನೆ ಉಪ್ಪುಂಡತ್ತೆ. ಬೀಕೆನ ಅರ್ಥದಾದುಂಡು ಬ್ರಾಹ್ಮಣ ಆಯ್ದವರ ಬ್ರಾಹ್ಮಣನ ಪರಿಭಾಷೆನೆ ಇಂದು ಆದುಂಡು. ಏತು ಬೊಕ್ಕ ಆತು ಶಬ್ದದಯಾಗಿ ಬರ್ಪುಂಡು. ಸುಖ ಶಾಂತಿದ ಜನನಿ ಪವಿತ್ರತೆ ಆದುಂಡು ಪಂದು ಪನ್ಪೇರು. ಏಪ ಅತೀಂದ್ರಿಯ ಸುಖ ಅತ್ತುಂಡ ಮಧುರ ಶಾಂತಿದ ಅನುಭವ ಕಡಿಮೆ ಉಂಡು ಪಂದಿತ್ತಂಡ ಕಾರಣ ಪವಿತ್ರದ ಆಧಾರ ಬಲಹೀನವಾದುಂಡು. ದುಂಬೆ ತೆರಿಪದಿರು ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯದ ವ್ರತ ಅತ್ತು. ಈ ವ್ರತಲ ಮಹಾನಾದುಂಡು ದಯಪಂಡ ಈ ಬ್ರಹ್ಮಚರ್ಯದ ವ್ರತನು ವರ್ತಮಾನೋಡು ಮಹಾನ್ ಆತ್ಮ ಪಂದು ಲೆತೊನ್ನಕಲಿಗ್ಲ ಕಷ್ಟನೇ ಅತ್ತು. ಅಂಡ ಅಸಂಭವ ಪಂದು ತೆರಿವು ನೀರು. ಆ ಅಸಂಭವನು ನಿಕುಲು ದೃಢ ಸಂಕಲ್ಪದ ಮೂಲಕ ಸಂಭವ ಮಲ್ತೊಂದುಲ್ಲರು ಬೊಕ್ಕ ಸಹಜವಾದ ಪಾಲನೆ ಮಲ್ತೊಂದುಲ್ಲರು. ಆಯ್ನೆಡ್ದವರ ಈ ವ್ರತನು ಧಾರಣೆ ಮಲ್ಪುಣಿದಾನೆ ಕಡಿಮೆ ಪಾತೆರತ್ತು. ಬಾಪ್ತಾದರೆ ಈ ವ್ರತದ ಪಾಲನೆ ಮಲ್ಪುನ ಆತ್ಮರಿಗೆ ಹೃದಯ ಆಶೀರ್ವಾದದ ಸಹಿತವಾದ ಶುಭಾಶಯನು ಕೊರನುಲ್ಲೇರು. ಅಂಡ ಬಾಪ್ತಾದ ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಲೆನು ಸಂಪೂರ್ಣ ಅಂಚನೆ ಸಂಪನ್ನಾದ ತುಯ್ಯರ ಇಷ್ಟ ಮಲ್ತೊಂದುಲ್ಲೇರು. ಅಂಚಂದು ಎಂಚ ಜೀವನುಡು ಈ ಮುಖ್ಯವಾಯಿನ ಪಾತೆರನು ಧಾರಣೆ ಮಲ್ತೊಂದರು. ಅಸಂಭವನು ಸಂಭವ ಸಹಜ ಮಲ್ತರು ಐದವರ ಬೇತೆ ಮಾತಾ ಪ್ರಕಾರದ ಪವಿತ್ರತೆಯನ್ನು ಧಾರಣೆ ಮಲ್ಪುಂದಾನೆ ಮಲ್ಲ ಪಾತೆರತ್ತು. ಪವಿತ್ರತೆದ ಪರಿಭಾಷೆನು ಮಾತೆರೆಗುಲ ಮಸ್ತ್
ಮಸ್ತ್ ಎಡ್ಡೆ ರೂಪೊಡು ಗೊತ್ತುಂಡು. ಒಂಜಿ ವೇಳೆ ನಿಕುಲ್ನ ಮಾತೆನಲ ಕೈತಲು ಪವಿತ್ರತೆ ಪಂಡ ಎಂಚಿನ ಪಂದು ಕೇನಾಡು. ಈ ಟಾಪಿಕ್ ಬಗ್ಗೆ ಭಾಷಣ ಮಲ್ಪರು ಪಂಡದಿತ್ತಂಡ ಮಸ್ತ್ ಎಡ್ಡೆ ಪುಂಡತ್ತೆ. ಏಪ ಗೊತ್ತುಂಡು ಅಂಚನೆ ಪಾಲನೆನು ಮಲ್ಪರು ಪನ್ನಗ ಆತು ಏತು ಈ ಶಬ್ದದಾಗಿ ವಾ ಪವಿತ್ರತೆ ಬಲಹೀನ ಆದುಪ್ಪುಂಡು. ಐದು ಸುಖ ಶಾಂತಿ ಅಂಚನೆ ಶಕ್ತಿದ ಅನುಭೂತಿ ಕಡಿಮೆಯಾದ ಬಿಡ್ಪುಂಡು. ಪವಿತ್ರತೆಡು ಒವ್ವಾಂಡಲ ಒಂಜಿ ಹಂತುಡು ಅಚಲವಾದುಪ್ಪುಜೀರು. ಐನೆಡ್ದವರ ವಾ ರೂಪದ ಪವಿತ್ರತದ ಏರುಪೇರಾದುಂಡು ಪನ್ಪುನೆನು ಪರಿಶೀಲನೆ ಮಲ್ತೊನ್ಲೆ. ಬಾಪ್ದಾದ ಪವಿತ್ರತೆದ ಸರ್ವ ರೂಪನು ಸ್ಪಷ್ಟ ಮಲ್ಪುಜಿರು. ದಯಪಂಡ ನಿಕುಲು ತೆರಿಯೊಂದರು ಕೆಲವೊಂದ್ಸರಿ ಕೇಂದರು ತೆರಿಪ ಒಂದು ಉಪ್ಪರು. ನಿಕುಲ್ನೊಟ್ಟಿಗೆ ನಿಕುಲೇ ಪಾತೆರೊನ್ಲೆ ಅಂದು ಇಂದು ಉಂಡು ಮೆಜಾರಿಟಿಡ್ ಫಲಿತಾಂಶನು ತೂನಗ ಎಂಚಿನ ತೋಜಿದು ಬರ್ಪುಂಡು. ಜ್ಞಾನಲ ಮಸ್ತುಂಡು ಯೋಗದ ವಿಧಾತ ಆದು ಬಿಡ್ತೇರು. ಧಾರಣೆದ ವಿಷಯಡು ವರ್ಣನೆ ಮಲ್ಪುನೆಟ್ಲ ಮಸ್ತ್ ಬುದ್ಧಿವಂತರಾದುಲ್ಲೇರು. ಬೊಕ್ಕ ಸೇವೆಡು ಒರಿಯಡ್ದುಲ ಕುಡೋರಿ ದುಂಬುಲ್ಲೇರು ನನದಾದ ಬೋಡು. ಜ್ಞಾನರಂತೂ ನಂಬರ್ 1 ಕೇವಲ ಒಂಜಿ ಪಾತೆರಡು ಜೋಕ್ಲಟಿಗೆಡುಪ್ಪರು. ಅವು ದಾದ ಪಂಡ ಸ್ವಯಂನು ಸೆಕೆಂಡು ವ್ಯರ್ಥ ಚಿಂತನೆ ಮಲ್ಪುನ ತೂಪುನ ಪನ್ಪುನ ಬೊಕ್ಕ ಮಲ್ಪುನೆಟ್ಟು ಬಿಂದುನು ದೀದು ಪರಿವರ್ತನೆ ಮಲ್ಪುನಿ. ಇಂದುವೇ ಬಲಹೀನತೆ ಸುಖದ ಅನುಭೂತಿಡು ಅಂತರ ಕನಪನು. ಶಕ್ತಿ ಸ್ವರೂಪ ಆಪುನೆಟ್ಟು ಅತ್ತುಂಡ ಬಾಬನ ಸಮಾನ ಆಪುನೆಟ್ಟು ವಿಘ್ನ ಸ್ವರೂಪವಾದುಪ್ಪುಂಡು. ಪನ್ಪುನ ಗೊತ್ತಿತ್ತುಂಡಲ ದಾದಾದುಂಡು. ನಿಕ್ಲೆನು ಪರಿವರ್ತನೆ ಮಲ್ತೊಂಡ್ರೆ ಸಾಧ್ಯ ಆದುಪ್ಪುಜಿ. ಬಿಂದುನು ದೀಯರೆ ಸಾಧ್ಯ ಆದುಪ್ಪುಜಿ. ಸರಿಯಾದುಲ್ಲೆ ಪಂಡು ತೆರಿಯೋನರು ಆಂಡ ಕಾಮ ದೀದು ಬುಡ್ಪೇರು. ಅತ್ತುಂಡ ಬೇತಕ್ಲೆನು ತೂವೊಂದು ಇಂಚ ಆಪುಂಡೆ ಇಂಚಾವುಡು ಪಂಡು ಆಶ್ಚರ್ಯ ಸೂಚಕ ದೀದು ಬಿಡ್ಪಾರು. ಅತ್ತುಂಡ ಪ್ರಶ್ನಾರ್ಥಕ ಚಿಹ್ನೆದ ಕ್ಯೂ ಅತ್ತುಂಡ ಲೈನ್ಡ್ ಪಾಡ್ದು ಬಿಡ್ಪಾರು. ಪ್ರಶ್ನೆದ ಸಾಲ ಅನು ದೀಪಾರು. ಅತ್ತುಂಡ ಪ್ರಶ್ನೆದ ಸಾಲನು ದೀಪಾರು. ಪೂರ್ಣ ವಿರಾಮ ಪಂಡ ಬಿಂದು ಐನು ಏಪ ನಿಕುಲು ಬಿಂದು ಸ್ವರೂಪ ಬಾಬಾ ಅಂಚನೆ ಬಿಂದು ಸ್ವರೂಪ ಆತ್ಮನ ರಡ್ಡು ಸ್ಮೃತಿ ಟುಪ್ಪುಂಡು ಅಪಗನೆ ಬಿಂದು ನುದಿಯರೆ ಸಾಧ್ಯ. ಈ ಸ್ಮೃತಿ ಬಿಂದು ನುದಿಯರೆ ಸಮರ್ಥರಾದು ಮಲ್ತು ಬಿಡ್ಪುಂಡು. ಆ ಸಮಯಡು ಯಾನ ಆತ್ಮಿಕ ಸ್ಥಿತಿಡು ಸಿತಾದುಪ್ಪೆ ಪಂಡು ಎಂಚಿನಾಲನು ಒಂಜಿ ಚಿಂತನೆಡು ನಡತೊಂದುಪ್ಪುಂಡು. ಆಂಡ ಮಾಯೆ ತನ್ನ ಪರೆದದ ಮೂಲಕ ಆತ್ಮನ ಬದಲಾದ ವ್ಯಕ್ತಿ ಅತ್ತಂಡ ಪಾತೆರನು ತಮ್ಮ ಎದುರುಡು ಕನಪುಂಡು. ಆಯ್ನೆಡ್ದವರ ಆತ್ಮ ಗುಪ್ತವಾದು ಬಿಡ್ಪುಂಡು. ಬೊಕ್ಕ ಪದೇ ಪದೇ ವ್ಯಕ್ತಿ ಬೊಕ್ಕ ಪಾತೆರಲು ಸ್ಪಷ್ಟವಾದ ಎದುರುಗು ಬರ್ಪುಂಡು. ಇಂದೆತ್ತ ಮೂಲಕ ಕಾರಣದಾದಂತ ಪಂಡ ಸ್ವಯಂನ ಮಿತ್ತು ನಿಯಂತ್ರಣ ಮಲ್ಪುನ ಶಕ್ತಿದ ಕೊರತೆ ಇಪ್ಪುಂಡು. ಬೇತಕ್ಲಿನ ನಿಯಂತ್ರಣಡು ದೀಪುನಿ ಮಸ್ತ್ ಬರ್ಪುನು. ಆಂಡ ಸ್ವಯಂನ ಮಿತ್ತು ನಿಯಂತ್ರಣ ಪಂಡ ಪರಿವರ್ತನ ಶಕ್ತಿನ ಕಾರ್ಯಡು ಕಡಿಮೆ ಉಪಯೋಗ ಮಲ್ಪರು. ಬಾಪ್ತಾದ ಕೆಲವು ಜೋಕುಲ್ನ ಶಬ್ದನು ಕೇಂದು ತೆಲ್ತೊಂದುಪ್ಪೇರು. ಏಪ ಸ್ವಯಂನ ಪರಿವರ್ತನದ ಸಮಯ ಬರ್ಪುಂಡು. ಅತ್ತಂಡ ಸಹನೆ ಮಲ್ಪನ ಸಮಯ ಉಪ್ಪುಂಡು. ಅತ್ತಂಡ ಸಮಾವೇಶ ಮಲ್ಪೋಡಾಪುಂಡು ಅಪಗ ಇಂಚಿನ ಪನ್ಪರು. ಮಸ್ತ್ ಜೋಕುಲು ಪನ್ಪೆರು ಯಾನೆ ಸಯ್ಯೋಡ ಯಾನೆ ಬದಲಾವದುಪ್ಪೊಡ ಯಾನೆ ಸಹನೆ ಮಲ್ಪೊಡ ಆಂಡ ಇಂಚ ಜನಕುಲು ಪನ್ಪೆರತ್ತೆ ಸೈತೇರು ಬೊಕ್ಕ ಸ್ವರ್ಗವು ಪೊಯ್ರು. ಅಕುಲು ಸೈಪುನೆಟ್ಟಂತೂ ಸ್ವರ್ಗೋಡು ಪೋಪುಜಿರು. ಆಂಡ ಸ್ವರ್ಗದ ಸ್ವರಾಜ್ಯ ಪಡೆಯೋಡು. ಐಡ್ದವರ ಸೈಪುನಂತೂ ಎಡ್ಡತ್ತೆ ಕಷ್ಟದಾದೊಂಡು. ಆ ಸಮಯಡು ಕಷ್ಟದಾದನು ಯಾನು ಸರಿಯಾದುಲ್ಲೆ ಅಕುಲು ಸರಿಜ್ಜೇರು. ಆಂಡ ತಪ್ಪಾದುಪ್ಪುನೇನು ಸರಿ ಮಲ್ಪೆರೆ ಬರ್ಪುಜಿ. ತಪ್ಪಾದುಪ್ಪುನಕ್ಲೇನು ಬದಲಾವಣೆ ಮಲ್ಪೊಡ ಅತ್ತು ಸರಿಯಾದುಪ್ಪುನಕ್ಲೇನು ಬದಲಾವಣೆ ಮಲ್ಪೊಡ. ಏರು ಬದಲಾವಣೆ ಅವಡು ರಡ್ಜನ್ಲ ಬದಲಾವಣೆ ಅವಡಪ್ಪನು. ಬದಲಾಪುನ ಶಬ್ದನು ಆಧ್ಯಾತ್ಮಿಕ ಭಾಷೆಡು ದುಂಬುಕೊನಪುನಿ ಪಂದು ತೆರಿಯಲೆ ಬದಲಾಪುಜಿ ವೃದ್ಧಿ ಆಪುಂಡು. ಉಲ್ಟಾ ರೂಪೋಡು ಬದಲಾಪುಜಿ ಸುಲ್ಟಾ ರೂಪೋಡು ಬದಲಾಪುನಿ. ನಿಕ್ಲೆನು ಬದಲಾವಣೆ ಮಲ್ಪುನ ಶಕ್ತಿ ಉಂಡೆ. ಅತ್ತಂಡ ಏಪಾಂಡಲ ಬದಲಾವಣೆ ಒಂದುಲ್ಲರ ಪವಿತ್ರತದ ಅರ್ಥನೆ ಆದುಂಡು. ಸದಾ ಪ್ರತಿ ಸಮಯಡು ಸಂಕಲ್ಪ ಪಾತೆರ ಕರ್ಮ ಸಂಬಂಧ ಸಂಪರ್ಕಡು ಮೂಜಿ ಬಿಂದುದ ಮಹತ್ವನು ಧಾರಣೆ ಮಲ್ಪುನಿ. ಅಂಚಿನ ಒವ್ವೇ ಪರಿಸ್ಥಿತಿ ಬತ್ತನು ಪಂಡಿತ್ತಂಡ ಸೆಕೆಂಡು ಬಿಂದು ದೀಪ್ನೆಟ್ಟು ಸುರೂಕು ನಿಕ್ಲೆನ ಆಫರ್ ಮಲ್ಪಲೆ ಯಾನು ಮಲ್ಪೆ. ಈ ರೀತಿ ಆಫರ್ ಮಲ್ಪನಕ್ಲೆಗೆ ಮೂಜಿ ಪ್ರಕಾರದ ಆಶೀರ್ವಾದ ತಿಕ್ಕುಂಡು. ಒಂಜಿ ನಿಖಿಲಿರದೆ ಆಶೀರ್ವಾದ ತಿಕ್ಕುಂಡು ಖುಷಿ ತಿಕ್ಕುಂಡು. ರಡ್ಡು ಬಾಬನ ಮೂಲಕ ಮೂಜಿ ಬ್ರಾಹ್ಮಣ ಪರಿವಾರದ ಶ್ರೇಷ್ಠ ಆತ್ಮ ಮಾತೆಲ್ಲ ಆಶೀರ್ವಾದ ತಿಕ್ಕುಂಡು. ಬೊಕ್ಕ ಬ್ರಾಹ್ಮಣ ಪರಿವಾರದ ಮೂಲಕಲ ಆಶೀರ್ವಾದ ತಿಕ್ಕುಂಡು. ಅಂಚಂದು ಇಂದು ಸೈಪುನೆ ಆಂಡತ್ತೆ ಅತ್ತಂಡ ಪಡೆಪುನೆ ದಯಪಂಡ ಪನ್ಪರು ಇಂದೆಕಾದು ಬಿಂದುನು ದೀಪನ ಪುರುಷಾರ್ಥನು ಅಂಚನೆ ನಿಯಂತ್ರಣ ಶಕ್ತಿದ ಮೂಲಕ ಪರಿವರ್ತನಾ ಶಕ್ತಿನ ತೀವ್ರ ಗತಿರ್ದು ವೃದ್ಧಿ ಮಲ್ತೊನ್ಲೆ.
ಜೋಕ್ಲ ಟಿಕೆಟ್ ಬರೊಚ್ಚಿ ಇಂದು ಅಂತೂ ಆ ಒಂದುಪ್ಪುಂಡು ಇಂದು ಅಂತೂ ನಡತೊಂದುಪ್ಪುಂಡು ಇಂದು ಜೋಕ್ಲ ಟಿಕೆಟ್ ಸಂಕಲ್ಪ ಆದುಂಡು ಇನ್ನೇನು ಪರಿವರ್ತನೆ ಮಲ್ತೊಂದು ಅಲರ್ಟ್ ಆಲೆ ಎಡ್ಡ ವಿಷಯ ನಾಲ್ ಕಡೆಟ್ಲ ಮಹಾನ್ ಆತ್ಮಗೂ ಸರ್ವಶ್ರೇಷ್ಠ ಪವಿತ್ರತೆದ ಬ್ರತನು ಧಾರಣೆ ಮಲ್ಪುನಂಚಿನ ಆತ್ಮಗೂ ಸದಾ ನಿಕ್ಲೆಗಾದ ಸೆಕೆಂಡ್ ಬಿಂದು ದೀಪುನಂಚಿನ ಶ್ರೇಷ್ಠ ಪರಿವರ್ತಕ ಆತ್ಮಗೂ ಸದಾ ತನ್ನ ಶ್ರೇಷ್ಠ ಕಾರ್ಯೋಡು ನಿಮಿತ್ತ ಮಲ್ಪರೆಗಾದ ಆಪರ್ ಕೊರ್ಪುನಂಚಿನ ಆತ್ಮಗೂ ಸದಾ ಮೂಜಿ ಬಿಂದುನ ಮಹತ್ವನು ಪ್ರತ್ಯಕ್ಷಡು ಧಾರಣೆ ಮಲ್ತೊಂದು ತೋಜ್ಪವನಂಚಿನ ಬಾಬನ ಸಮಾನ ಆತ್ಮಗೂ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ದಾದಿನೊಟ್ಟಿಗೆ ವಾರ್ತಾಲಾಪ ನಿಕ್ಲೇನು ಮಾತೇನಲ್ಲ ತೂ ಒಂದು ಖುಷಿಯಾದುಪ್ಪೆ ದಯಗೂ ಖುಷಿಯಾದುಪ್ಪುಂಡು ಬಾಪ್ದಾದ ಮಾತೇನೊಟ್ಟಿಗೆ ಕೇನೊಂದುಲ್ಲೇರು ದಾದಿನ ತೂದು ಖುಷಿ ಆಪುಂಡತ್ತೆ ದಯ ಖುಷಿ ಆಪರು ದೇಪಂಡ ತಮ್ಮ ಪ್ರಕಂಪನ ಅಂಚನೆ ಕರ್ಮದ ಮೂಲಕ ಖುಷಿ ಕೊಡ್ಪಾರು ಐನೇರ್ದವರ ಖುಷಿ ಆದುಪ್ಪರು ಒವ್ವೇ ಸಮಯಡು ಇಂಚಿನ ಶ್ರೇಷ್ಠ ಆತ್ಮನ ಜೊತೆ ಭೇಟಿಯಾಂಡ ಖುಷಿತ ಅನುಭವ ಮಲ್ಪರತ್ತೆ ನಿಮಿತ್ತ ಶಿಕ್ಷಕಿಯನ ಜೊತೆ ಬಾಪನ ವಾರ್ತಾಲಾಪ ಅನುಸರಣೆನ ಮಲ್ಪರತ್ತೆ ಮಸ್ತ್ ಯೋಚನೆ ಮಲ್ಪರು ಬಾಬಾ ಅಂತೂ ಬಾಬಾ ಸಮಾನಾಯರ ಎಂಚ ಸಾಧ್ಯ ಆಂಡ ಏರು ನಿಮಿತ್ತ ಆತ್ಮಲಿರೋ ಅಕುಲಂತೂ ತಮ್ಮ ಜೊತೆಗಾರರಾದುಲ್ಲಿರತ್ತೆ ಐನಿರ್ದವರ ಏಪ ಅಕುಲು ಆವುಲಿ ಐತಮಿತ್ತು ನಿಕುಲಾದಿ ಸಾಧ್ಯಜ್ಜೆ ಅಂಚ ಅಂದು ಮಾತನ ಲಕ್ಷ್ಯವಂತೂ ಸಂಪೂರ್ಣ ಸಂಪನ್ನಾಪನನೇ ಆದುಂಡು ಒಂಜಿ ವೇಳೆ ನಿಕುಲು 14 ಕಲೆತ್ತಿನಕುಲಾದುಲ್ಲರ 10-14 ಕಲೆತ್ತಿನಕುಲಾದುಲ್ಲರ ಪಂದು ಕೈದೆರ್ಪುಲೆ ಒಯ್ಕ್ ಕೈದೆರ್ಪರು 14 ಕಲೆ ಐದವರ 14 ಕಲೆತ ಅರ್ಥದಾದುಂಡು ಸಂಪೂರ್ಣ ಆದುಲ್ಲರತ್ತೆ ಏಪ ಲಕ್ಷಣೆ ಇಂದು ಆದುಂಡು ಐತಮಿತ್ತು ಆವಡೆ ಅಪುನು ಕಷ್ಟದಾಲ ಇಜ್ಜಿ ಆವಡೆ ಎಲ್ಲಿಲ್ಯ ಪಾತ್ರೆಡು ಗಾಬರಿಯಾರೆ ಬಲ್ಲಿ ಮೂರ್ತಿ ಆವೊಂದಿ ಪುನಗ ಒಂತೆ ಸುತ್ತಿಗೆದ ಪೆಟ್ಟು ಬೂರುಂಡತ್ತೆ ಇಜ್ಜಿ ಪಂಡಿತನ ಮೂರ್ತಿ ಆಪುನಿ ಇಂಚ ಏರೇತ್ತು ಬೃದ್ಧಿಯ ಪೆರೋ ಅಕುಲು ಬಿರುಗಾಳಿಗಳ ಸಹ ಇಚ್ಚಾದು ಪಾರು ಮಲ್ಪೊಡಾಪುನು ಅಂಡ್ ಆಕ್ಲಿಗೆ ಆ ಬಿರುಗಾಳಿ ದಾದಾದುಪ್ಪುಂಡು ಬಳುವಳಿ ಪನ್ಪುನ ಅನುಭವ ಆದುಪ್ಪುಂಡು ಈ ಬಿರುಗಾಳಿಲ ಅನುಭವ ವ್ಯಾಪನ ಗಿಫ್ಟ್ ಆದುಬಿಡ್ಪುನು ಅಂಚಂದು ಬಳುವಳಿ ಆಂಡತ್ತೆ ಅಂಚಂದು ಗಿಫ್ಟ್ ದೆತುನುನಿ ಇಷ್ಟ ಆದುಪ್ಪುಂಡೆ ಅತ್ತು ಕಷ್ಟದ ಆದುಪ್ಪುಂಡೆ ಇಂದು ಸಹ ದೆತುನುನಿ ಆದುಂಡು ಕೊರುಪುನಿ ಅತ್ತು ಕೊರುಪುನಿ ಕಷ್ಟ ಆದುಪ್ಪುಂಡು ದೆತುನಿ ಸಹಜ ಆದುಪ್ಪುಂಡು ಇಂಚಿನ ಪಾತ್ರಲ ಎನ್ನನೆ ಆದುಂಡು ಮಾತಾ ವಿಘ್ನದ ಅನುಭವ ತನ್ನ ಕೈತಲೆ ಬರೋಡಾಪುಂಡ ಪಂದು ಯೋಚನೆ ಮಲ್ಪಲ್ಲಿ ಐನು ಬಲ ಪಂದು ಸ್ವಾಗತ ಮಲ್ಪುಡು ಇದು ಗಿಫ್ಟ್ ಆದುಂಡು ಮಸ್ತ್ ಹೆಚ್ಚ ಗಿಫ್ಟ್ ಉಂಡು ಇಂದೆಟ್ಟು ದಾದಾದುಂಡು ಹೆಚ್ಚ ಎಕ್ಯುರೇಟ್ ಮೂರ್ತಿ ಆಪುನಿ ಅರ್ಥಾತ್ ಸುತ್ತಿಗೆದ ಪೆಟ್ಟು ಬೂರುನಿ ಸುತ್ತಿಗೆದ ಪೆಟ್ಟಿರುದು ಸರಿಯಾದು ಸರಿ ಮಲ್ಪೇರು ನಿಕುಳು ಅನುಭವಿಯಂತು ಆದುಲ್ಲರು ಪೊಸತು ದಾಲತ್ತು ಗೊಬ್ಬು ಆದು ತೋಜುನೋಣಿಕೆಲೆಗು ತೂ ಒಂದುಲ್ಲರತ್ತ ಅಂಚನೆ ತೆಲ್ತೊಂದುಲ ಉಲ್ಲರು ಆಶೀರ್ವಾದ ತೆತ್ತೊಂದುಲ್ಲರು ಟೀಚರ್ಸ್ ಶಕ್ತಿಶಾಲಿ ಅತ್ತಂದ ಕೆಲವೊಂದು ಸರಿ ಗಾಬರಿ ಆವೊಂದುಲ್ಲರ ಈ ರೀತಿ ಆಪುಂಡೆ ಪನ್ಪುನೇನು ಯೋಚನೆ ಮಲ್ತೊಂದಿಜ್ಜರು ಸುರುಕೆ ಗೊತ್ತಿತ್ತಿನ ಯೋಚನೆ ಮಲ್ತೊಂದಿತ್ತದೆ ಡಬಲ್ ವಿದೇಶಲು ಇಂಚ ತಿರಿಯೋನರ ಬ್ರಾಹ್ಮಣರ ಆಪುನೆಟ್ಲ ಇಂಚ ಆಪುಂಡೆ ಪನ್ಪುನೇನು ಯೋಚನೆ ಮಲ್ತದು ಚಿಂತನೆ ಮಲ್ತದು ಬೈದರ ಅತ್ತು ಇತ್ತೆ ಯೋಚನೆ ಮಲ್ತೊಂದುಪ್ಪರ ಎಡ್ಡ ವಿಷಯ ಏರು ಎಂಚಾಂಡಲ ಉಪ್ಪಡು ಆಂಡ ಬಾಪ್ತಾದ ಸದ್ಗುಣನೇನೋ ತೂವೊಂದುಪ್ಪೇರು ಆಯ್ನೆಡ್ದವರ ಬಾಪ್ತಾದ ಮಾತೆಲ್ಲ ಎಡ್ಡಕುಲು ಪಂದು ಪನ್ಪೇರು ಹಾಳು ತಕ್ಲೊಂದು ಪನ್ಪುಜಿರು ಭಲೆ ಒರಂಬ ಅವಗುಣ ಉಪ್ಪು ಬೊಕ್ಕ ಒಂಜಿ ಸದ್ಗುಣ ಇತ್ತುಂಡಲ ಬಾಬಾ ಇಂಚಿನ ಪನ್ಪೇರು ಎಡ್ಡಕುಲು ಪಂದು ಪನ್ಪೇರು ಆಂಡ ಅತ್ತುಂಡ ಮುಕುಲಂತು ಮಸ್ತ್ ಹಾಳ್ದಕುಲು ಮುಕುಲಂತು ಮಸ್ತ್ ಬಲಹೀನ ಆದುಲ್ಲೇರು ಪಂದು ಪನ್ಪೇರತ್ತೆ ಎಡ್ಡ ವಿಷಯ ಇಂದು ಅಂತೂ ಮಲ್ಲ ಗ್ರೂಪ್ ಆದು ಬಿಡ್ತುಂಡು 21 ದೇಶದ ಜನಕುಲು ಬೈದೇರು ಎಡ್ಡೆ ಅದುಂಡು ಹೌಸ್ಫುಲ್ ಆನಗನೆ ಬೇತಕುಲ್ಲ ಆಪೇರು ಒಂಜಿ ವೇಳೆ ಫುಲ್ ಆವಂದೆತ್ತಂಡ ಬೇತಕುಲ್ಲ ಆಪನ ಅವಕಾಶನೇ ಉಪ್ಪುಜಿ ಅವಶ್ಯಕತೆನೇ ಸಾಧನನು ಎದುರುಡು ಕನಪುನು ಅವ್ಯಕ್ತ ಬಾಪ್ತಾದನ ವಾರ್ತಾಲಾಪ ಪ್ರತಿ ಹೆಜ್ಜೆಡು ಪದಮದ ಸಂಪಾದನೆ ಜಮ ಮಲ್ಪನ ಯುಗ ಸಂಗಮಯುಗವಾದುಂಡು ನಿಖಿಲೇನು ಪದಮ ಭಾಗ್ಯಶಾಲಿ ಪಂದು ತೆರಿಯೋಣರ ಪ್ರತಿ ಹೆಜ್ಜೆಡ್ಲ ಪದಮದ ಸಂಪಾದನೆ ಜಮ ಆವೊಂದುಂಡೆ ಅಂಚ ಅಂದು ಏತು ಪದಮದಾತು ಜಮ ಮಲ್ತೊಂದರು ಎನಿಕೆ ಇಜ್ಜಂದಿನ ಆತು ಉಂಡೆ ತೇಪಂಡ ಗೊತ್ತುಂಡು ಜಮ ಇತ್ತೆ ಜಮ ಮಲ್ತೊನ್ನ ಸಮಯವಾದುಂಡು ಸತ್ಯಗುಟ್ಟು ಜಮ ಆಪುಜಿ ಅಲ್ಪಲ ಕರ್ಮವಾದುಪ್ಪುಂಡು ಆಂಡ ಅಕರ್ಮವಾದುಪ್ಪುಂಡು ದಯಪಂಡ ಅಲ್ಪ ಕರ್ಮದ ಸಂಬಂಧ ಸಹ ಮುಲ್ಪದ ಕರ್ಮದ ಫಲದ ಲೆಕ್ಕೊಡುಪ್ಪುಂಡು ಐದವರ ಮಲ್ಪುನ ಸಮಯವಾದುಂಡು ಬೊಕ್ಕ ಅಲ್ಪ ಅನುಭವಸದ ಸಮಯ ಆದುಪ್ಪುಂಡು ಅಂಚಾಂದು ಈತ್ ಗಮನ ಒಪ್ಪುಂಡತ್ತೆ ಏತು ಜನ್ಮಗಾದು ಜಮ ಮಲ್ತೊನೋಡಾಪುಂಡು ಜಮ ಮಲ್ತೊನ್ನೆಟ್ಟು ಖುಷಿ ಆಪುಂಡತ್ತೆ ಪರಿಶ್ರಮ ಆಪುಂಡತ್ತೆ ದೇ ಪರಿಶ್ರಮ ಆಪುಜಿ
ದೇಪಂಡ ಪ್ರತ್ಯಕ್ಷ ಫಲ ತಿಕ್ಕುಂಡು ಪ್ರತ್ಯಕ್ಷ ಫಲ ತಿಕ್ಕುಂಡತ್ತೆ ಮತ್ತು ಭವಿಷ್ಯದ ಆಧಾರದ ಮಿತ್ತು ನಡತೊಂದುಲ್ಲಾರ ಭವಿಷ್ಯ ಇರ್ದಿಲ್ಲ ಪ್ರತ್ಯಕ್ಷ ಫಲ ಮಸ್ತ್ ಶ್ರೇಷ್ಠವಾದುಂಡು ಸದಾಕಾಲ ಶ್ರೇಷ್ಠ ಕರ್ಮ ಅಂಚನೆ ಶ್ರೇಷ್ಠ ಪ್ರತ್ಯಕ್ಷ ಫಲ ತಿಕ್ಕುನಂಚಿನ ಸಾಧನವಾದುಂಡು ಸದಾ ಇಂದಿನ ನೆನಪು ದಿವನ್ಲೆ ಇತ್ತೆ ಇಜ್ಜಿಂದಿತ್ತಂಡ ಬೇತೆ ಫಲ ಇಜ್ಜಿ ಡಬಲ್ ವಿದೇಶಿ ಪಂದು ಪುದರುಂಡತ್ತೆ ಐತಾನುಸಾರ ಡಬಲ್ದ ಟೈಟಲ್ ಮಸ್ತ್ ಎಡ್ಡೆಂಡು ಅಂಚಂದು ಮಾತೆಟಲ ಡಬಲ್ ಕುಶಿಟ್ಟು ನಶೆಟ್ಟು ಪುರುಷಾರ್ಥಡು ಮಾತೆಟಲ ಡಬಲ್ ಸೇವೆಡ್ಲ ಡಬಲ್ ಅಂಚನೆ ಉಪ್ಪುನಿ ಸಹ ಸದಾ ಡಬಲ್ ಪಂಡ ಕಂಬೈಂಡ್ ಒಂಟಿಯಾದ ಪುನೆತ್ತು ಎಪಾಂಡಲ ಡಬಲ್ ಆಪನ ಸಂಕಲ್ಪ ಅಂತೂ ಬರಪುಜತ್ತೆ ಸಂಘ ಬೋಡು ಅತ್ತಂಡ ಸಂಗಾತಿ ಬೋಡು ಪಂದು ಸಂಕಲ್ಪ ಬರಪುಜತ್ತೆ ಬೋಡು ಪಂದ ಪನ್ಲೆ ಅಲ್ಪಗು ಪೋಯಿ ಬೊಕ್ಕ ಸಂಗಾತಿ ಬೋಡು ಎಂಚಿ ಪಂಡ್ರೆ ಬಲ್ಲಿ ಸಂಗಾತಿ ಏತಾಂಡಲ ಮಲ್ತೊನ್ಲೆ ಅಂಡ ಇಂಚಿನ ಸಂಗಾತಿ ಅಂತೂ ತಿಕ್ಕೆರ ಸಾಧ್ಯ ಇಜ್ಜಿ ಏತೆ ಎಡ್ಡೆ ಸಂಗಾತಿ ಇಪ್ಪು ಅಂಡ ಮಾತೆರ್ಲ ದೇತೊಣ್ಣಾಕುಲು ಕೊರುಪುನಕ್ಲತ್ತು ಈ ವಿಶ್ವಡು ಏರಾಂಡಲ ಇಂಚಿನ ಸಂಗಾತಿ ಉಳ್ಳಿರೆ ಅಮೇರಿಕಾ ಆಸ್ಟ್ರೇಲಿಯಾ ಆಫ್ರಿಕಾ ಇಂಚಿನ ಮಾತೆರ್ಲ ನಾಡೊಂದು ಬಲೆ ತಿಕ್ಕರೆ ದೇಪಂಡ ಮನುಷ್ಯ ಆತ್ಮೇರು ಏತಾಂಡಲ ಕೊರುಪುನಕುಲಾದ ಉಪ್ಪು ಅಂಡ ಕೊರೊಂದು ಅವಶ್ಯವಾದ ದೇತೊಣ್ಣಾಕುಲು ಐದವರ ಏಪ ಸಂಗಾತಿಯಾದ ದಾತನೇ ತಿಕ್ಕದೇರು ಪಂಡಿತ್ತಂಡ ಇಂಚಿನ ಮಲ್ಕೊಡು ಒಲ್ಪನೆ ಪೋಲೆ ಕುಡ ಬರೋಡೆ ಆಪುನು ಮಕ್ಕಳು ಮಾತೆರ್ಲ ಪೋಪುನಕುಲತ್ತು ಏರು ಸಹ ಬಲಹೀನಾದ ಪೂಜೆರತ್ತೆ ಫೋಟೋ ದೇತೊಂದುಲ್ಲರತ್ತೆ ಕುಡ ನಿಖಿಲೆಗೆ ಫೋಟೋ ಕಡಪುಡುವೆ ನಿಖುಲು ಇಂಚ ಪಂತರು ಪಂದು ಇನ್ನು ಆವಡೆ ಆಯರ್ನೇ ಬಲ್ಲಿತ್ತನು ಪಂದು ಪನ್ಪರು ಬಾಪ್ತಾದಲ ಸಹ ನಿಖಿಲ ಮಾತೆರೆಡ್ದಲ ಒಂಟಿಯಾರೆ ಸಾಧ್ಯ ಇಜ್ಜಿ ವರದಾನ ಮಹಾವೀರ ಅದು ಬಾಬನ ಸಾಕ್ಷಾತ್ಕಾರ ಮಲ್ಪುನಂಚಿನ ವಾಹನಧಾರಿ ಹಿಡಿದು ಅಲಂಕಾರಧಾರಿ ಭವ ಮಹಾವೀರ ಅರ್ಥಾತ್ ಶಾಸ್ತ್ರಧಾರಿ ಪಂಡ ಶಸ್ತ್ರಧಾರಿ ಶಕ್ತಿಯರು ಅತ್ತಂಡ ಪಾಂಡವರಿಗೂ ಸದಾ ವಾಹನ ತುಜ್ಪವಿರು ಬೊಕ್ಕ ಶಸ್ತ್ರನು ಸಹ ತುಜ್ಪವಿರು ಶಸ್ತ್ರ ಅರ್ಥಾತ್ ಅಲಂಕಾರ ವಾಹನವಾದುಂಡು ಶ್ರೇಷ್ಠ ಸ್ಥಿತಿ ಬೊಕ್ಕ ಅಲಂಕಾರವಾದುಂಡು ಸರ್ವಶಕ್ತಿಲು ಈ ರೀತಿ ವಾಹನಧಾರಿ ಬೊಕ್ಕ ಅಲಂಕಾರಧಾರಿಯೇ ಸಾಕ್ಷಾತ್ಕಾರ ಮೂರ್ತಿಯಾದ ಬಾಬನ ಸಾಕ್ಷಾತ್ಕಾರನು ಮಲ್ಪೆರೆ ಸಾಧ್ಯ ಇಂದುವೇ ಮಹಾವೀರ ಜೋಕುಲ್ನ ಕರ್ತವ್ಯವಾದುಂಡು ಮಹಾವೀರ ಪಂಡ ಮೊಕ್ಕಳಿಗೆ ಪನ್ಪೆರು ಏರು ತಮ್ಮ ರಾಪುನ ಕಳೆತ ಮುಖಾಂತರ ಸರ್ವ ಪರಿಸ್ಥಿತಿನ ಪಾರು ಮಲ್ಪೆರು ಅಕುಲು ಸ್ಲೋಗನ್ ಏಕರಸ ಪುರುಷಾರ್ಥದ ಮುಖಾಂತರ ಶ್ರೇಷ್ಠ ಸ್ಥಿತಿನ ಮಲ್ತೊನ್ಲೆ ಅಪಗ ಹಿಮಾಲಯದಂಚಿನ ಮಲ್ಲ ಪೇಪರ್ ಸಹ ಪರ್ತಿದ ತರಹ ಆದು ಬಿಡ್ಪುನು ಅಚ್ಚ ಓಂ ಶಾಂತಿ.